ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/12/22 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ. ಮಧುರ ಜೋಕುಲೆ ಏರು ಏತೆ ಗುಣವಂತ ಆದುಪ್ಪಡು, ಮಧುರ ಆದುಪ್ಪಡು, ಕಾಸು ದಕ್ಲ ಆದುಪ್ಪಡು. ನಿಕುಲು ಅಕ್ಲನ ಕಡೆ ಆಕರ್ಷಣೆ ಇರಬಲ್ಲಿ, ಶರೀರ ನೆನಪು ಮಲ್ಪಿರಬಲ್ಲಿ. ಪ್ರಶ್ನೆ: ವಾ ಜೋಕುಲೆಗೆ ಜ್ಞಾನ ದಿಕ್ಕುದುಂಡು, ಅಕಲ್ನ ಬಾಯಿರ್ದು ಬಾಬನ ಪ್ರತಿ ವಾ ಮಧುರ ಪಾತೆರ ಬರ್ಪುಂಡು. ಉತ್ತರ: ಓಹೋ, ಬಾಬಾ ಈರ್ ಎಂಕ್ಲಿಗೆ ಜೀವದಾನನು ಕೊಡ್ತಾರೆ. ಮಧುರ ಬಾಬಾ ಈರ್ ಎಂಕ್ಲಿಗೆ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯ ಜ್ಞಾನನು ಕೊರ್ದು ಸರ್ವ ದುಃಖರ್ದು ದೂರ ಮಾಡ್ತಾರೆ. ಐನೇರ್ದವರ ಏತೊಂಜಿ ಧನ್ಯವಾದಲು ಪನುಡಾಪುಂಡು. ಪ್ರಶ್ನೆ: ಅಂತಿಮಡು ಬಾಬನ ವಿನಃ ಏರ್ನ ಮಿತ್ತಲ ಸೆಲೆತೊಪ್ಪೆರಬಲ್ಲಿ, ಐಗೋಸ್ಕರ ಎಂಚಿನ ಮಲ್ಪುಡಾಪುಂಡು. ಉತ್ತರ: ಒವ್ವೇ ವಸ್ತುದ ಲೋಭಗು ವಶಾದ್ ತಮ್ಮ ಕೈತಲ್ ಜಾಸ್ತಿ ದಿವೊಂಡ್ರೆ ಬಲ್ಲಿ ಪಂಡು ಬಾಬಾ ಜೋಕ್ಲೆಗೆ ಪನ್ಪೇರು. ಹೆಚ್ಚಾದ ದಿವಣ್ಣಗ ಆ ಕಡೆ ಮನಸ್ಸು ಪೋಪುಂಡು, ಬಾಬನ ನೆನಪು ಮರ್ತು ಹೋಪುಂಡು. ಗೀತೆ. ತಾಳ್ಮೆಪ್ಪಡು ಮಾನವ. ಓಂ ಶಾಂತಿ. ಜೋಕ್ಲೆಗ್ ತಾಳ್ಮೆನ ಏರು ಕೊರೊಂದುಲ್ಲಿರು. ಜೋಕಲ್ನ ಬುದ್ಧಿ ತಕ್ಷಣ ಬೇಹದ್ದ ಬಾಬನ ಕಡೆಗೆ ಪೋಪುಂಡು. ಕೇವಲ ಈ ಸಮಯಡು ಮಾತ್ರನೇ ನಿಕುಲು ಜೋಕಲ್ನ ಬುದ್ಧಿಡು ಪೋಪುಂಡು. ಬೇಹದ್ದ ಬಾಬನ ಕಡೆ ಮಸ್ತ್ ಜಂತ ಬುದ್ಧಿ ಪೋಪುಂಡು. ಅಂಡ ಇಂದು ಸಂಗಮೈಕವಾದುಂಡು ಅಂತ ಅಕ್ಲೆಗ್ ತಿಳಿದಿச்சு. ಬಾಬಾ ಬೈದಿರು ಬಂದು ಮಾತೆರೆಗ್ಲ ಒಂಜೇ ಸರಿ ಗೊತ್ತಾಪುಜಿ, ಬೇಹದ್ದ ಬಾಬನೇ ಆಸ್ತಿನ ಕೊರೊಂದುಲ್ಲೇರು. ಅಂಡ ನಿಕುಲು ಜೋಕುಲು ಬಾಬನು ತಿರಿಯೊಂದರು. ಬಾಬಾ ಬೈದಿರು ಬಂದು ನಿಕಲೆಗೆ ತೆರಿದುಂಡು, ಬೇಹದ್ದ ಆಸ್ತಿನ 5,000 ವರ್ಷದ ಪಿರವದ ಲೆಕ್ಕನೆ ನಿಕಲೆಗೆ ಕೊರೊಂದುಲ್ಲೇರು. ಆರು ಜೋಕುಲೆಗ್ ಬೇಹದ್ದ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬೈದೇರು. ಆರು ಬೇಹದ್ದ ಅಪ್ಪಾದುಲ್ಲೇರು. ಅಂಚನೆ ವಿದ್ಯೆನು ಓದವೇರು. ಭಗವಂತ ಪಂಡ ಅಪ್ಪಾದುಲ್ಲೇರು. ಐದು ಪಕ್ಕ ಭಗವಾನ್ ವಾಚ ಪಂಡ ಓದವೇರು. ಎಂಚಿನ ಓದವೇರು ಅವು ನಿಕುಳು ಜೋಕುಲೆಗೆ ತೆರೆದುಂಡು. ಎಂಕುಳಿತ್ತೆ ಬಾಬನ ಎದುರುಡು ಕುಳ್ದ ಬಾಬಾ ಒವ್ವೇ ಶಾಸ್ತ್ರನು ಓದುಜೇರು. ಈ ಬ್ರಹ್ಮ ಬಾಬಾ ಓದುವೇರು ಪಂಡ ಬ್ರಹ್ಮ ಬಾಬಾ ಓದುದೇರು. ಅರೆಗ್ ಜ್ಞಾನಸಾಗರ ಸರ್ವಶಕ್ತಿವಂತ ಬಂದು ಪನ್ಪೇರು. ಯಾನು ಮಾತಾ ವೇದಶಾಸ್ತ್ರದ ಆದಿನ ಮಾತಾ ಎಡ್ಡೆ ರೂಪಡು ತೆರೆಯುವಂತೆ ಇದು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿಯಾದುಂಡು ಬಂದು ಸ್ವಯಂ ಬಾಬನೇ ಪನ್ಪೇರು. ಇದು ಮಾತಲ ಎನರ್ದು ರಚನೆ ಆದಿಚ್ಚಿ. ಈ ಶಾಸ್ತ್ರನು ಏ ಪೊರ್ದು ಓದೊಂದು ಬೈದರು ಬಂದು ಕೇನೊಡಪನು. ಐನೇರ್ದವರ ಇಂದು ಪರಂಪರೆರ್ದು ಪನ್ಪೇರು. ಎಂಕ್ ಏರ್ಲ ಸಹ ಓದವನಂಚಿನಕುಲು ಬಂದು ಬಾಬಾ ಪಂಡ ಓದವನಂಚಿನಕುಲು ಇಜ್ಜಿರು ಬಂದು ಬಾಬಾ ಪನ್ಪೇರು. ಎಂಕ್ ಏರ್ಲ ಅಪ್ಪಜ್ಜಿ ಮಾತೆರ್ಲ ಗರ್ಭುಡು ಪ್ರವೇಶ ಮಲ್ಪೇರು. ಅಪ್ಪೆನ ಪಾಲನೆನು ದೆತೊನ್ವೇರು. ಯಾನು ಅಪ್ಪೆನ ಪಾಲನೆನು ದೆತೊಂಡ್ರೆ ಅಪ್ಪೆನ ಗರ್ಭನು ಪ್ರವೇಶ ಮಲ್ಪುಜಿ. ಮನುಷ್ಯರ್ನ ಆತ್ಮ ಗರ್ಭುಡು ಪೋಪುಂಡು. ಸತ್ಯುಗತ್ತ ಲಕ್ಷ್ಮೀನಾರಾಯಣರ ಸಹ ಗರ್ಭರ್ದು ಜನ್ಮನು ತಿತ್ತನ್ವೇರು. ಐನೇರ್ದವರ ಅಕುಲು ಸಹ ಮನುಷ್ಯರೇ ಆಯ್ರು. ಯಾನ್ ಈ ಶರೀರಡು ಕಲ್ಪದ ಸುರುತ್ತ ರೀತಿ ಪ್ರವೇಶ ಮಲ್ಪೆ. ಈ ಅಕ್ಷರನು ಏರ್ಲ ಸಹ ತಿರಿಯೊಂಡ್ರೆ ಸಾಧ್ಯಜಿ. ಕಲ್ಪದ ಆಯಸ್ಸು ಸಹ ಏರೆಗ್ಲ ತಿರಿದಿಜಿ. ಯಾನ್ ನಿಕಲ್ನ ಅಪ್ಪ ಆದುಲ್ಲೆ, ಶಿಕ್ಷಕಲ ಆದುಲ್ಲೆ, ಸದ್ಗುರುಳ ಆದುಲ್ಲೆ ಬಂದು ಬಾಬಾ ಕುಳುದು ತಿರಿಪದು ಕೊರ್ಪೇರು. ಬಾಬಾ ಆಸ್ತಿನ ಕೊರ್ಪುನಾರು ಬಂದು ನಿಕಲೆಗೆ ತಿರಿದೆನು. ಬಾಬಾ ಸ್ವರ್ಗದ ಅಧಿಕಾರನ ಕೊರ್ರೆ ಬೈದೇರು. ನರಕದ ರಾಜ್ಯ ಪದವಿನ ಕೊರ್ಪೆರ. ಬೇಹದ್ದ ಬಾಬಾ ನಂಗೆ ರಾಜಯೋಗನು ಕಲ್ಪಾಂದುಲ್ಲೇರು ಬಂದು ನಿಕಲ್ನ ಬುದ್ಧಿಡುಂಡು. ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪುನಂಚಿನಾರಾದುಲ್ಲೇರು. ಎನ್ನ ಮತದ ಲೆಕ್ಕನೆ ನಡಪುಲೇ ಬಂದು ಪನ್ಪೇರು. ಅಪಗ ಯಾನು ನಿಕಲಿನ ಸ್ವರ್ಗದ ಮಾಲೀಕಾದು ಮಲ್ಪೆ. ಐದು ಪಕ್ಕ ದ್ವಾಪರದು ನಿಕಲು ರಾವಣನ ಮತದ ಮಿತ್ತು ನಡತೊಂದುಪ್ಪರು.
ಸತ್ಯಗೊಟ್ಟು ಒವ್ವೇ ಮನುಷ್ಯರ್ನ ಮತ ಒವ್ವೇ ಸದ್ಗತಿಗೋಸ್ಕರ ತಿಕ್ಕುಜಿ. ಬೊಕ್ಕ ಅಲ್ಪ ಅವಶ್ಯಕತೆಲ ಇಜ್ಜಿ. ಕಲಿಯುಗೊಟ್ಟು ಮಾತೆಲ್ಲ ಗತಿ ಸದ್ಗತಿಗೋಸ್ಕರ ಮತನು ನಟೊಂದುಲ್ಲೇರು. ಯಾನ್ ಒವ್ವೋ ಸಮಯಡ್ ಸ್ವರ್ಗಡು ಇತ್ತೆ ಪಾವನಾದಿತ್ತೆ ಆಯ್ನಿರ್ದವರ ಹೇ ಪತಿತ ಪಾವನ ಹೇ ಸದ್ಗತಿದಾತ ಎಂಕ್ಲೆಗ್ ಸದ್ಗತಿನ ಕೊರ್ಲೇ ಬಂದು ಲೆಪ್ಪುವೆರು. ಆಂಡ ಸತ್ಯಗೊಟ್ಟು ಏರ್ಲ ಸಹ ಈ ರೀತಿ ಲೆಪ್ಪುಜೀರು. ಇತ್ತೆ ಬಾಬಾ ಬೈದ್ಯರು ಬಂದು ನಿಕ್ಲೆಗ್ ತಿರಿದಿನು ಮಸ್ತ್ ಸರಳವಾದ ರಾಜಯೋಗ ಬೊಕ್ಕ ಸಹಜ ಜ್ಞಾನದ ಮತನು ಕೊರೊಂದುಲ್ಲೇರು ಆಯ್ನಿರ್ದವರ. ಅವು ಆರ್ನ ಶ್ರೀಮತವಾದುಂಡು. ಭಗವಂತ ಸರ್ವಶ್ರೇಷ್ಠ ಆದುಲ್ಲೇರು. ಅರೆಡ್ದುಲ ಶ್ರೇಷ್ಠ ನಂಚಿನಕುಲು ಏರ್ಲ ಇಜ್ಜೇರು. ಬೊಕ್ಕ ನಮ್ಮ ಆತ್ಮೀಯ ಅಪ್ಪ ಆದುಲ್ಲೇರು. ಆತ್ಮೀಯ ಅಪ್ಪಾಯಿನ ಕಾರಣ ಆರ್ ಆತ್ಮಲಿಗೆ ಜ್ಞಾನನು ಕೊರ್ಪೇರು. ಶಾರೀರಿಕ ಅಪ್ಪ ಉಪ್ಪುನ ಕಾರಣ ಜೋಕುಲು ಶಾರೀರಿಕ ಜ್ಞಾನನು ದೇತೊನರು. ಆಯ್ನಿರ್ದವರ ಆತ್ಮಾಭಿಮಾನಿಯಾದ ಅತ್ತಂಡ ಆತ್ಮಾಭಿಮಾನಿಯಾಲೆ ಬೊಕ್ಕ ಅಪ್ಪನು ನೆನಪು ಮಲ್ಪಲೇ ಬಂದು ಅಪ್ಪ ಪನ್ಪೇರು. ಒವ್ವೇ ಶಾರೀರಿಕವಾದ ನೆನಪು ಪೆರಬಲ್ಲಿ ನಿಕುಲು ಆತ್ಮ ಆದುಲ್ಲರು. ಮನುಷ್ಯರು ಫಲ ಏತೇ ಎಡ್ಡೆಪ್ಪಾಡು ಕಾಸುದಕ್ಕುಲಾದ ಉಪ್ಪಾಡು ಆತಂಡ ಎಡ್ಡೆ ಸ್ವೀಟ್ ಮಧುರವಾದ ಪೊರ್ಲುಡು ಉಪ್ಪಾಡು ಪಾತೆರೊಂದು ಉಪ್ಪಾಡು ಆಂಡಲ ಸಹ ದೇಹದಾರಿನ ನೆನಪು ಮಲ್ಪೆರಬಲ್ಲಿ. ಓರಿ ಪರಮಪಿತ ಪರಮಾತ್ಮನೇ ನೆನಪು ಮಲ್ಪೊಡು ಎರಾಂಡಲ ಸಾಹುಕಾರ್ಯರ್ನ ಜೋಕುಲಾದಿತ್ತೆರಡ ಅಕುಲು ಬಾಬಾನೇ ಅಪ್ಪನೇ ನೆನಪು ಮಲ್ಪೇರು. ಗಾಂಧೀಜಿನೋ ಶಾಸ್ತ್ರ ಇಂಚಿನೇನು ನೆನಪು ಮಲ್ಪುಜೇರು. ಮಾತೆರ್ದಲ ಜಾಸ್ತಿ ಪರಮಪಿತ ಪರಮಾತ್ಮನ ನೆನಪು ಮಲ್ಪೇರು. ಕೆಲವರು ಲಕ್ಷ್ಮೀನಾರಾಯಣರು ಕೆಲವರು ರಾಧಾಕೃಷ್ಣನು ನೆನಪು ಮಲ್ಪೇರು. ಮೊಕುಲು ಮೂಲಿತ್ತದು ಪೋತೇರು ಬಂದು ತೆರಿಯುನೇರು. ಅಕಲ್ನ ಇತಿಹಾಸ ಭೂಗೋಳಲ ಸಹ ಉಂಡು. ಬಾಬಾ ಸರ್ವಶ್ರೇಷ್ಠವಾದುಲ್ಲೇರು. ಅಕಲು ಪುನಃ ಕುಡ ಬರ್ಪೇರು ಪಂಡ ಬಾಬಾ ಕುಡ ಬರ್ಪೇರು. ಐದು ಬೊಕ್ಕ ಇಡೀ ಪ್ರಪಂಚದ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುನು. ಕಲಿಯುಗದ ಬೊಕ್ಕ ಸತ್ಯಯುಗ ಬರ್ಪುನು. ಇದು ಕೇವಲ ನಿಕುಲು ಜೋಕುಲೆಗ್ ಅತ್ತಂದೆ ಬೇತೆ ಏರಿಗಳ ಸಹ ತೆರಿದಿಜಿ. ಕೇವಲ ಇತಿಹಾಸ ಭೂಗೋಳ ಪುನರಾವರ್ತನೆ ಆಪುಂಡು ಬಂದು ಪನ್ಪೇರು. ಬುದ್ಧಿ ಹಿಡಿದ ಅಲ ಸಹ ಇಜ್ಜಿ. ಸುರುಕು ನಿಕುಲು ಸಹ ಅವೇ ರೀತಿ ಇತ್ತರು. ಅವಶ್ಯವಾದ ಲಕ್ಷ್ಮೀನಾರಾಯಣರ ರಾಜ್ಯ ಎತ್ತನ ಆಂಡ ಏತ್ತು ಸಮಯ ನಡತಂಡು ಎಂಚಿನ ಆಂಡು ಐದು ಒಕ್ಕಾಕಲು ಓಡೆಗೆ ಪೋಯಿರು. ಇದು ಮಾತಲ ಸಹ ದಾಲ ತೆರೆದಿಜಿ. ಇತ್ತೆಲ್ಲ ನಂಬರ್ ವಾರು ಎಡ್ಡೆ ಧಾರಣೆ ಮಲ್ತೊಂದು ಶ್ರೀಮತ ಲೆಕ್ಕ ನಡಪುನು ಸರಿಯಾದುಂಡು. ಮನಸ ವಾಚ ಕರ್ಮನ ಸಹಯೋಗನು ಕೊರಡು. ಜ್ಞಾನ ಬೊಕ್ಕ ಯೋಗೊರ್ದು ಮಸ್ತ್ ಜಂತ ಕಲ್ಯಾಣ ಮಲ್ಪೊಡು. ನಿಕುಲು ಶಕ್ತಿ ಸೇನೆ ಡಬಲ್ ಅಹಿಂಸಕರಾದುಲ್ಲರು. ನಿಕುಲ್ಡ ಒವ್ವೇ ಹಿಂಸೆ ಇಜ್ಜಿ. ನಿಕುಲು ಏರೆಗ್ಲ ದುಃಖನು ಕೊರ್ಪುಜೇರು. ಹಿಂಸೆ ಪಂಡ ದುಃಖ ಕೊರ್ಪುನಿ. ಮುಷ್ಟಿಡು ಪಂಡ ಪುಂಡಿಡು ಆಕುನಿ ಕತ್ತಿ ವರಸೆ ಮಲ್ಪುನಿ ಅಂಚನೆ ಕಾಮ ಕಟಾರಿ ಮಲ್ಪುನಿ. ಇದು ಮಾತಲ ದುಃಖ ಕೊರ್ಪುನಾದುಂಟು. ನಿಕುಲು ಒವ್ವೇ ಪ್ರಕಾರದ ದುಃಖನು ಕೊರ್ಪುಜೇರು. ಆಯ್ನಿರ್ದವರ ಅಹಿಂಸೆ ಪರಮ ಧರ್ಮ ಬಂದು ಪನ್ಪೇರು. ಮನುಷ್ಯರು ಹಿಂಸೆನು ಮಲ್ಪೇರು. ಇದೇ ಪಂಡ ಇಂದು ರಾವಣ ರಾಜ್ಯವಾದುಂಡು. ಮನುಷ್ಯರು ಶ್ರೀಕೃಷ್ಣನ ಚಿತ್ರೊಡು ಹಿಂಸೆನು ತೊಜ್ಪದೇರು. ಶ್ರೀಕೃಷ್ಣ ರಾಜಕುಮಾರ ಆದಿತ್ತೆ. ಆಯನ ಈ ರೀತಿದ ಚರಿತ್ರೆ ಅಂಚನೆ ಜೀವನ ಕಥೆದ ಪಾತೆರೆಜ್ಜಿ ಪನ್ಪುನ ನಿಕ್ಲೆಗ್ ತೆರಿದನು. ಈಶ್ವರನ ಚರಿತ್ರೆ ಉಂಡು. ಆರೇ ರತ್ನಾಗರ್, ಸೌದಾಗರ್, ಜ್ಞಾನದ ಸಾಗರ, ಜಾದೂಗರ್ ಆದುಲ್ಲೇರು. ಆರೇ ನಿರಾಕಾರ ಪರಮಾತ್ಮ ವ್ಯಾಪಾರನು ಎಂಚ ಮಲ್ಪೇರು. ವ್ಯಾಪಾರಗಾರರು ಮನುಷ್ಯರು ಆದುಲ್ಲೇರತ್ತೆ. ಈ ಮಾತಾ ಪಾತೆರನು ನಿಕುಲು ತೆರಿಯೊಂದರು. ಎಂಚ ವ್ಯಾಪಾರಗಾರ ಬೊಕ್ಕ ರತ್ನಾಗಾರ ಆದುಲ್ಲೇರು. ಅರೆನು ದ್ಯಾಗ್ ನೆನಪು ಮಲ್ಪೇರು. ಹೇ ಪತಿತ ಪಾವನ ಮಾತೆರ್ನಲ ಸದ್ಗತಿದಾತ ದುಃಖ ಹರ್ತ ಸುಖಕರ್ತ ಪಂಡು ಒರಿ ಬಾಬಾಗ ಮಹಿಮೆ ಮಲ್ಪೇರು. ಈ ಮಹಿಮೆ ಸೂಕ್ಷ್ಮವತನವಾಸಿಗಾಗ ಅವಾಡು ಅತ್ತುಂಡ ಸ್ಥೂಲವತನವಾಸಿಗಾಗ ಅವಾಡು ಮಲ್ಪುಜೇರು. ಈ ಮಹಿಮೆನು ಮೂಲವತನವಾಸಿಗ ಮಲ್ಪೇರು. ಸರ್ವಶ್ರೇಷ್ಠ ಬಾಬಾ ಆದುಲ್ಲೇರು.
ಎಂಕುಲು ಆತ್ಮಲು ಆರ್ನ ಜೋಕುಲಾದುಲ್ಲ. ಎಂಕುಲು ಮಾತೆರ್ಲ ನಂಬರ್ ವಾರ ಪಾತ್ರನು ಮಲ್ಪೆರ ಬೈದ. ಈ ಜ್ಞಾನನು ಯಾನ ನಿಕ್ಲೆಗ್ ತೆರಿಪಾಂದುಲ್ಲೆ ಅಂಡ ಇಂದು ಪ್ರಾಯಲ ಪಾದುಪ್ಪುನು ಪಂದು ಬಾಬಾ ಪನ್ಪೇರು. ಆ ಗೀತೆಡಂತೂ ಮಸ್ತ್ ಉಂಡು. ಆಂಡಲ ಸಹ ಪರತ್ ಗೀತೊಲೆ ಬರ್ಪುಂಡು. ನಿಖಲ್ನ ಕಾಕಜಿದ ಪಿರಾವುಗು ಬರ್ಪುಜಿ. ಗೀತೆಲು ಮಸ್ತ್ ಭಾಷೆಡುಂಡು. ಸರ್ವಶ್ರೇಷ್ಠ ಆದುಂಡು ಗೀತೆಗ್ ಸರ್ವಶ್ರೇಷ್ಠ ಗೀತೆ ಆದುಂಡು ಅಂಡ ಅವು ಮಾತೆಲ್ಲ ಮನುಷ್ಯರೇ ಮಂತದಿರು. ಯಥಾರ್ಥವಾಯಿನ ಅರ್ಥ ತಿಳಿದಿಜಿರು. ಆಯ್ನೆರ್ದವರ ಗಾಯನ ಮಲ್ಪೋಡು. ಆಯ್ನೆರ್ದವರ ಗಾಯನ ಮಲ್ತದಿರು. ಜ್ಞಾನ ಸೂರ್ಯ ಪ್ರಕಟ ಅಜ್ಞಾನ ಅಂಧಕಾರದ ವಿನಾಶ ಪನ್ಪುನು ಈ ಸೂರ್ಯನ ಮಹಿಮೆ ಎತ್ತು. ಜ್ಞಾನ ಸೂರ್ಯನ ಮಹಿಮೆಯದುಂಡು. ಈ ಸೂರ್ಯ ದೊಂಬುನು ಕೊರ್ಪೆ ಸಾಗರ ನೀರುನು ಕೊರ್ಪುಂಡು ಅಂಡ ಐತ ಪುದರ್ನು ಇಂದೆತ್ತ ಮಿತ್ತು ಇಂದೆತ್ತ ಪುದರ್ನು ಐತ ಮಿತ್ತು ದಿತ್ತೇರು. ಜ್ಞಾನ ಸಾಗರಗೂ ಜ್ಞಾನ ಸೂರ್ಯ ಬಂದು ಪನ್ಪೇರು. ಎಂಕಲ್ನ ಅಂಧಕಾರ ಇತ್ತೆ ದೂರಾಂಡು ಬಂದು ಇತ್ತೆ ನಿಖಲೆಗ್ ತಿಳಿದನು. ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ನಿಖಲು ತೆರಿಯೊಂದರು. ಏಪ ರಚಯಿತ ಬಾಬನ ಪಾತ್ರವನ್ನು ತೆರಿಯೊಂದರೋ ಅಪಗ ಬೇತಕಲ ಪಾತ್ರವನ್ನು ಸಹ ಅವಶ್ಯವಾದ ತೆರಿಯೊಂದರು. ನಿಕ್ಲೆಗ್ ಇತ್ತೆ ಜ್ಞಾನ ತಿಕ್ಕೊಂದುಂಡು. ಈ ಬಾಬಾ ಮಸ್ತ್ ಪ್ರೀತಿ ಇತ್ತೆನಾರದಂದು ನಿಕ್ಲೆಗ್ ತೆರಿದನು. ಎಂಕ್ಲೆಗ್ ಜೀವದಾನನು ಕೊರೊಂದುಲ್ಲೆರು. ಬಾಯಿರ್ದು ದುಃಖರ್ದು ದೂರ ಮಲ್ತೊಂದುಲ್ಲೆರು. ಮೃತ್ಯುನ ಪಂಡ ಸಾವುದ ಬಂಧನೊರ್ದು ಬುಡ್ಪಾಂದುಲ್ಲೆರು. ಕೆಲವರು ಸಾವುರ್ದು ತಪ್ಪಿಸೆರೆಗೋಸ್ಕರ ಅತ್ತಂಡ ಸಾವುರ್ದು ತಪ್ಪವೊಂದುಲ್ಲೆರು. ಅಪಗ ಎಂಕಲೆಗ್ ವೈದ್ಯರು ಜೀವದಾನ ಕೊರಿಯರು ಪಂದು ಪನ್ಪೇರು. ಅಂಡ ನಿಕ್ಲೆಗ್ ಒಂಜೇ ಸರಿ ಈ ರೀತಿ ಜೀವದಾನ ತಿಕ್ಕುಂಡು. ಒಯ್ದು ನಿಕ್ಲೆಗ್ ಏಪಲ ಕಾಯಿಲೆ ಬರ್ಪುಜಿ ಇಂಚಿನಕುಲು ಎಂಕ್ಲೆಗ್ ಜೀವದಾನನು ಕೊರಿಯರು ಪಂದು ಪನೊಲಿ. ಇಂದು ಮಸ್ತ್ ಪೊಸ ಪಾತೆರ ಆದುಂಡು. ಇತ್ತೆ ನಿಕುಲು ಬದುಕದಿತ್ತಿಲಕನೆ ಬಾಬನ ಜೋಕುಲಾದುಲ್ಲರು. ಕೆಲವೆರನ್ನು ಮಾಯ ರಾವಣ ತನ್ನ ಕಡೆ ಆಕರ್ಷಣೆ ಮಲ್ಪುಂಡು. ರಾವಣ ರೂಪಿ ಮೃತ್ಯು ಬತ್ತನು ಪಂದು ಪನ್ಪೇರು. ಈಶ್ವರ್ಯ ಜಕೆಳ್ಳು ಬತ್ತದು ಕೂಡ ಸುರಿ ಜಕೆಲೆಗ್ ಪಿದರ್ದು ಪೋಪರು. ಮೃತ್ಯು ಅಂತು ಬೈಜಿ ಅಂಡ ಬದುಕುದಿತ್ತಿಲಕನೆ ಈಶ್ವರನ ಜೋಕುಲಾಯರು. ಐದು ಪಕ್ಕ ಬದುಕುದಿತ್ತಿಲಕನೆ ರಾವಣನ ಕಡೆಕ್ ಪಿತರ್ದು ಬಯರು. ಮುಲ್ಪ ಧರ್ಮಾತ್ಮರಾಯರು ಅಂಡ ಅಲ್ಪ ಪೋದು ಅಧರ್ಮಿ ಆಯರು. ಮುಲ್ಪ ಸಂಗಮೆ ಕೊಟ್ಟು ಧರ್ಮದ ರಾಜ್ಯ ಎತ್ತನು ಅಲ್ಪ ಅಧರ್ಮದ ರಾಜ್ಯ ಎತ್ತನು. ಸತ್ಯವು ಕೊಟ್ಟು ಒಂಜೇ ಧರ್ಮ ಎತ್ತನು ಕಲಿಯು ಕೊಟ್ಟು ಅಧರ್ಮದ ರಾಜ್ಯ ಎತ್ತನು. ಕೌರವ ರಾಜ್ಯ ಆದಿತ್ತನು ಪಾಂಡವರನ ಜೊತೆ ಕೃಷ್ಣ ಇತ್ತೆ ಪಂದು ಪನ್ಪೇರು. ಅಂಡ ನಿಖಲ್ನ ಜೊತೆ ಶಿವಬಾಬಾ ಇತ್ತೇರು. ಪಗಡದ ಆಟದ ಪಾತೆರನ ಇಜ್ಜಿ. ರಾಜ್ಯಭಾರ ಕೌರವರ್ನಲ ಅತ್ತು ಪಾಂಡವರನ್ನಲ ಅತ್ತು. ಬಾಬನೆ ಬತ್ತದು ಧರ್ಮದ ರಾಜ್ಯನ ಸ್ಥಾಪನೆ ಮಲ್ಪೇರು. ರಾಮರಾಜ್ಯ ಬೋಡು ಪಂದು ಇಷ್ಟ ಮಲ್ಪೇರು. ನಿಖಲು ಸ್ವರ್ಗವಾಸಿಯಾದುಲ್ಲರು ಅರ್ಥಾತ್ ಇಂದು ನರಕವಾಸಿ ಆದುಂಡು. ಅಂಡ ಎರೆಗಾಂಡಲ ಸೀದ ನರಕವಾಸಿಯಾದುಲ್ಲರು ಬಂದು ಬನ್ನಗ ಲಡಾಯಿ ಮಲ್ಪೇರು. ಬಾಬನೆ ಕೊರ್ಲ್ದು ಎಂಕ್ಲು ಜೋಕುಲೆಗ್ ತೆರಿಪಾಂದುಲ್ಲೆರು. ಬೇಹದ್ದುದ ಬಾಬಗ ನಿರಾಕಾರ ಭಗವಂತ ಪಂದು ಪನ್ಪೇರು. ಹದ್ದುದ ಬಾಬಗ ಭಗವಂತ ಅಂದು ಪನ್ಪುಜೆರು. ಕೃಷ್ಣಗ್ ಜ್ಞಾನಸಾಗರ ಪತಿತ ಪಾವನ ಪಂದು ಪನ್ಪುಜೆರು. ಅರ್ನ ಮಹಿಮೆನು ಕೇವಲ ನಿಖಲು ಬ್ರಾಹ್ಮಣರು ತಿರಿಯೊಂದರು. ನಿಖಲೆಗ್ ಬಾಬನೆ ಬತ್ತದು ತನ್ನ ಸಮಾನ ಮಲ್ತೊಂದುಲ್ಲೆರು. ಬಾಬಗಲ ಸಹ ಇಂದು ತೆರಿದನು. ನಿಖಲು ಜೋಕುಲೆಗ್ಲ ಸಹ ಆಸ್ತಿ ತಿಕ್ಕೊಂಡು ಬಂದು ತೆರಿದನು. ಎಂಚ ಲೌಕಿಕ ಬಾಬನ ಮುಖಾಂತರ ಆಸ್ತಿ ತಿಕ್ಕೊಂಡು ಅಂಡ ಅಲ್ಪ ಬೇತೆಯಾದುಂಡು. ಮುಲ್ಪ ಎಂಕುಲು ಬೇಹದ್ದುದ ಬಾಬರ್ದು ಆಸ್ತಿನ ದೆದೊಂದುಲ್ಲ ಪಂದು ತೆರಿದನು. ನಮಕ್ ಬೇಹದ್ದುದ ಬಾಬಾ ಆಸ್ತಿನ ಕೊರ್ರೆ ಬೈದೇರು. ಪನ್ಪುನ ಶಾಲೆ ಅತ್ತಂಡ ಸತ್ಸಂಗಲ ಓಲ ಇಜ್ಜಿ. ಮುಲ್ಪ ಬಾಬನೆ ರಾಜಯೋಗವನ್ನು ಕಲ್ಪದು ಕೊರೊಂದುಲ್ಲೆರು. ಬೊಕ್ಕ ನರರ್ದು ನಾರಾಯಣದು ಮಲ್ಪೇರು. ಅವಶ್ಯವಾದ ಕಲಿಯುಗತ ಅಂತ್ಯ ಸತ್ಯುಗತ ಆದಿತ ನಟ್ಟು ಸಂಗಮೆಗೊಟ್ಟು ನಿಖಲು ಪುರುಷಾರ್ಥನು ಮಲ್ತದು ನರರ್ದು ನಾರಾಯಣ ಒಂದುಲ್ಲರು.
ನರರ್ದು ನಾರಾಯಣ ನಾರಿರ್ದು ಶ್ರೀಲಕ್ಷ್ಮಿ ಆಯರೆಗೋಸ್ಕರ ಈ ರಾಜಯೋಗನಿಗಳು ಬಾಬರ್ದು ಕಲ್ತೊಂದುಲ್ಲ. ನರನಾರಾಯಣರ್ನ ಮಂದಿರನು ಸಹ ಕಟ್ಟುವೆರು. ಅಕ್ಲಿಗೆ 4 ಭುಜನು ತೊಜ್ಪದಿರು. ದಯಪಂಡ ಅಕಲು ಜೊತೆಟುಲ್ಲಿರು. ನಾರಿ ಲಕ್ಷ್ಮಿನ ಮಂದಿರ ಇಚ್ಚಿ. ನಾರಿ ಲಕ್ಷ್ಮಿನ ದೀಪಾವಳಿಡು ಆಹ್ವಾನ ಮಲ್ಪಿರು. ಅರೆಗೆ ಮಹಾಲಕ್ಷ್ಮಿ ಬಂದು ಬನ್ಪಿರು. ನಿಕುಲು ಲಕ್ಷ್ಮಿನ ಮೂರ್ತಿಗೆ 4 ಭುಜ ಇಜ್ಜಂದೆ ತೊಜ್ಪೋಜರು. ದಯಪಂಡ ಇಂದು ಯುಗಲ್ ವಿಷ್ಣುವಿನ ರೂಪವಾದುಂಡು. ಐನು ಮಾತೆಲ್ಲ ಪೂಜೆ ಮಲ್ಪಿರು. ಐನೇರ್ದವರ 4 ಭುಜಕ್ಕುಲೆಂದು ತೊಜ್ಪೋಯರು. ಇಂದು ಮಾತ ಪಾತೆರನು ಬಾಬನೇ ತೆರಿಪೋಯರು. ಮನುಷ್ಯರು ಇಂಚಿನೆಲ್ಲ ತೆರಿಯೊಂದಿಸಿರು. ಭಗವಂತನು ನಾಡೊಂದುಲ್ಲಿರು. ಪೆಟ್ಟುನು ತಿನ್ಪೆರು. ಭಗವಂತೆ ಮಿತ್ತುಳ್ಳಿರು. ಅರೆನು ನಾಡುನ ಅವಶ್ಯಕತೆದಾದಂದು. ಮಂದಿರಡು ಆ ಕೃಷ್ಣನ ಚಿತ್ರ ಉಂಡು. ಆ ಚಿತ್ರನು ಇಲ್ಲಲೇ ದೀವೊಂದು ದೇಗ ಪೂಜೆ ಮಲ್ಪುಜಿರು. ಮಂದಿರೋಡು ದೇಗ ಪೋಪೆರು. ಮಂದಿರೋಗು ಪೋದು ಕಾಸನ್ನು ದೀದು ದಾನನು ಕೊರ್ಪೆರು. ಇಲ್ಲಲಿತ್ತಂಡ ದಾನನು ಏರೆಗು ಮಲ್ಪುನಿ. ಇಂದು ಮಾತಲ ಭಕ್ತಿ ಮಾರ್ಗದ ಸಂಪ್ರದಾಯವಾದುಂಡು. ನಿಕುಲು ಒವಿ ಚಿತ್ರನು ದೀವನ ಅವಶ್ಯಕತೆ ಇಜ್ಜಿ ಬಂದು ಬಾಬಾ ಪನ್ಪೇರು. ನಿಕುಲು ಚಿತ್ರನು ದೀವನ್ರೆ ಶಿವಬಾಬನು ತೆರಿಯೊಂದಿಜರತ್ತೆ. ಎಂಚಿನ ಚಿತ್ರನು ದೀವೊಂಡೆರು ಪಂಡ ಆ ಚಿತ್ರನು ದೀವೊಂಡ ಮಾತ್ರ ನೆನಪು ಮಲ್ಪೆರ ಸಾಧ್ಯ. ಬಾಬಾ ಬದುಕುದುಲ್ಲೇರು. ಆಂಡಲ ಜೋಕುಲು ತೇಗ ಚಿತ್ರನು ದೀವೊಂಡೇರು. ಬಾಬಾ ನಿಕಲಿಗೆ ಜ್ಞಾನವನ್ನು ತೆರಿಪೊಂದುಲ್ಲೇರು. ಆಂಡಲ ಚಿತ್ರನು ದೀವೊಂದು ಎಂಚಿನ ಮಲ್ಪರು. ವೃದ್ಧ ಆಯ್ನ ಕಾರಣ ನೆನಪು ಮರೆತು ಪೋಪುಂಡ ಆಯ್ನೆಡ್ದವರ ಚಿತ್ರನು ದೀವನೊಡಾಪುಂಡು. ಒವ್ವೇ ದೇಹದಾರ ನೆನಪು ಮಲ್ಪನಾಗ ಅಂತಿಮ ಸಮಯಡ್ಲ ಸಹ ಅಕುಲೇ ನೆನಪುಗೂ ಬರ್ಪೇರು. ಒಂತೆ ಅಂಶ ಮಾತ್ರ ಇತ್ತಂಡಲ್ಲ ಸಹ ಅಕುಲು ನೆನಪುಗೂ ನಿಕಲೆಗೂ ನೆನಪುಗೂ ಬರ್ಪೇರು. ಭಲೆ ನಿಕುಲು ಏತಿ ಶಿವಬಾಬನ ಚಿತ್ರವನ್ನು ದೀವಂಡಲ ಸೆಲೆತ ಉಪ್ಪು ನಕಲ ಕಡೆಗೆ ಬುದ್ಧಿ ಪೋಂದುಪ್ಪು. ಆಯ್ನೆರ್ದವರ ಜೋಕ್ಲೆ ಪೂರ್ಣ ನಷ್ಟಮೋಹಿಯಾಲೆ ಪಂದು ಬಾಬಾ ಮನ್ಪೇರು. ಒವ್ವೇ ವಸ್ತುಡು ವ್ಯಾಮೋಹ ಉಪ್ಪುನಗ 2-4 ಜೊತೆ ಚಪ್ಪಲಿತ್ತಿಲಕ ಅವೇ ನೆನಪುಗೆ ಬರ್ಪುಂಡು. ಆಯ್ನೆರ್ದವರ ಹೆಚ್ಚಾದ ಒವ್ವೇ ವಸ್ತುನು ದೀವನಚ್ಚಿ ಬಂದು ಮನ್ಪೇರು. ದೇಪಂಡ ಬುದ್ಧಿ ಐಟೇ ಪೋಪುಂಡು. ಬಾಬನ ವಿನಃ ಏರೆಲ್ಲ ಸಹ ನೆನಪು ಮಲ್ಪೆರವಲ್ಲಿ. ಲೋಭ ಬರ್ಪುಂಡತ್ತೆ. ಎಂಕುಲು ಎಡ್ಡೆಡ್ಡೆ ವಸ್ತುನು ದೀವನೊಡಾಪುಂಡು. 2-4 ಜೊತೆ ಚಪ್ಪಲನ್ನು ದೀವನೊಡಾಪುಂಡು. ಗಡಿಯಾರನು ದೀವನೊಡವು. ಒಂತೆ ಕಾಸನು ದೀವನೋಡು. ಇಂದೇನು ಮಾತೆಲ್ಲ ದೀವೊಂಡರ್ಡ ಅವೇ ನೆನಪು ಬರ್ಪುಂಡು. ನಿಕಲ್ನ ಕೈತಲ್ ದಾದ ಉಂಡು ಪಂದು ಬಾಬಾಗ ತೆರಿಪವಡು. ವಾಸ್ತವಿಕವಾದ ನಿಕಲ್ನ ಕೈತಲ್ ಎಂಚಿನಲ್ಲ ದೀವನ್ರೆ ಬಲ್ಲಿ. ಎಂಚಿನ ತಿಕ್ಕುನು ಐನೇ ದೀವನೊಡಾಪುಂಡು. ಒರಿ ಬಾಬನ ವಿನಃ ಬೇತೆಯೇ ಒವ್ವೇ ನೆನಪುಗೆ ಬರ್ರೆ ಬಲ್ಲಿ. ಈತ ಅಭ್ಯಾಸೊಪ್ಪುನಗ ನೇ ವಿಶ್ವದ ಮಾಲೀಕಾಯರ ಸಾಧ್ಯ. ರಾಧೆ ಕೃಷ್ಣರು ವಿಶ್ವದ ಮಾಲೀಕಾದುಲ್ಲಿರು ಪನ್ಪುನ ಏರೆಗಳ ಸಹ ತೆರಿತಿಜೆ. ಕೇವಲ ಭಾರತಡು ರಾಜ್ಯ ಮಲ್ತುದು ಪೊಯ್ರು ಬಂದು ಪನ್ಪೇರು. ಜಮುನಾ ನತ್ತ ದಡಟು ಅಕಲ್ನ ಮಹಾಲಿತ್ತನು. ಅಕುಲೆ ಇಡೀ ವಿಶ್ವದ ಮಾಲೀಕಾದಿತ್ತೇರು ಪನ್ಪುನ ನಿಕ್ಕಲ್ನ ಬುದ್ಧಿಟುಂಡು. ಬೇಹದ್ದದ ಬಾಬನೇ ಬೇಹದ್ದಿದ ಮಾಲೀಕಾದು ಮಲ್ಪೆರೆ ಬೈದೇರು. ಪ್ರಜೆ ಬೊಕ್ಕ ರಾಜೇರ್ಡ ಮಸ್ತ್ ಅಂತರವನು. ಮುಲ್ಪಣಿಕಲು ನರರ್ದು ನಾರಾಯಣಯರೇ ಸಂಪೂರ್ಣ ಅನುಕರಣೆ ಮಲ್ಪೋಡು. ಬಡವೆರದು ಶ್ರೀಮಂತ ಆವಡು. ಆತನಿಕಲು ಪುರುಷಾರ್ಥನು ಮಲ್ಪೊಡಾಪು. ಖುಷಿರ್ದು ವಿದ್ಯೆನು ಓದಡಾಪು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಪಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ ಒಜ್ಜಿ ಜ್ಞಾನ ಯೋಗರ್ದು ಮಾತೆರೆಗಳ ಸಹಯೋಗನು ಕೊರಡಾಪುಂಡು. ಡಬಲ್ ಹೈಂಸಕರಾದು ಪೊಡು. ಬೇತಕ್ಲಿಗೆ ದುಃಖನು ಕೊರ್ರೆಬಲ್ಲಿ. ರಡ್ಡು ನಷ್ಟಮೋಹಿಯಾದು ಪೊಡಾಪುಂಡು. ಒವ್ವೇ ವಸ್ತುಡು ನಿಕಲ್ನ ಬುದ್ಧಿದ ಸೆಲೆತನು ದೀವನ್ರೆ ಬಲ್ಲಿ. ಒರಿ ಬಾಬನ ನೆನಪುಡು ಸದಾ ಉಪ್ಪುನ ಅಭ್ಯಾಸನು ದೀವನೊಡಾಪುಂಡು. ವರದಾನ ಬ್ರಾಹ್ಮಣ ಜೀವನಡು ನೆನಪು ಬೊಕ್ಕ ಸೇವೆದ ಆಧಾರದ ಮೂಲಕ ಶಕ್ತಿಶಾಲಿಯಾಪುನಂಚಿನ ಮಾಯಾಜೀತ್ ಭವ. ಬ್ರಾಹ್ಮಣ ಜೀವನದ ಆಧಾರವಾದುಂಡು ನೆನಪು ಬೊಕ್ಕ ಸೇವೆ.
ಒಂಜಿ ವೇಳೆ ನೆನಪು ಬೊಕ್ಕ ಸೇವೆದ ಆಧಾರ ಬಲಹೀನ ಆದಿತ್ತಂಡ ಬ್ರಾಹ್ಮಣ ಜೀವನ ಕೆಲವೊಂಜಿ ತೀವ್ರವಾದ ಚಲನೆ ಆಪುನು, ಕೆಲವೊಂದು ಸರಿ ನಿಧಾನವಾದ ನಡಪುನು. ಏರ್ನನೆ ಸಹಯೋಗ ತಿಕ್ಕಡು, ಏರ್ನನೆ ಜೊತೆ ಸಿಕ್ಕಡು ಒವ್ವೆ ಪರಿಸ್ಥಿತಿ ಇತ್ತಂಡಲ ಅಪಗ ನಡಪುನೆ ಪಂಡ ನಡಪುನೆ ಇಜ್ಜಂದೆ ಪೋಂಡ ಸಡಿಲವಾದ ಉಡುಪುನು. ಆಯ್ನೆಡ್ದವರ ನೆನಪು ಬೊಕ್ಕ ಸೇವೆ ರಡ್ಡೆಟ್ಲ ತೀವ್ರ ಗತಿ ಅವಶ್ಯಕತೆ ಉಂಡು. ನೆನಪು ಬೊಕ್ಕ ನಿಸ್ವಾರ್ಥ ಸೇವೆ ಇತ್ತಂಡ ಮಾಯಜಿತಾಪುನಿ ಮಸ್ತ್ ಸಹಜವಾದುಂಡು. ಐದು ಬೊಕ್ಕ ಪ್ರತಿ ಕರ್ಮಡು ವಿಜಯ ತೋಜಿದು ಬರ್ಪುಂಡು. ಸ್ಲೋಗನ್: ಏರು ಸರ್ವಶಕ್ತಿರ್ದು ಸಂಪನ್ನ ಆದುಪ್ಪೆರು, ಅಕುಲೆ ವಿಘ್ನ ವಿನಾಶಕ ಆದುಪ್ಪೆರು. ಅಚ್ಚ. ಓಂ ಶಾಂತಿ.